ಮರತ ತುಂಡು ನೇನು ಬೊಟ್ಟಿರಬಹುದು ಅತ್ತ ನೆಕ್ ಮಡಲ್ ಪಣ್ಣ ಆಡುದು ಒಂಪ ರೆಡಿ ತುಲೆ ಏತ್ ಸೋಕು ದಿಲ್ಲು ಎಲ್ಲಡು ಕೊಲ್ಲದಾನ ಪೋಯಿನ ಮಣ್ಣು. Hi guys, welcome back to my YouTube channel. ತುಲೆ ಯಾನು ಒಂಜಿ ಫಂಕ್ಷನ್ ಪೋದು ಬತ್ತೀನಿ. ಲಾಗ್ ಮಂಟರ ಆಯ್ತು ಅಲ್ಪ ದಾಯ ಪಂಡ ಬೇಗ ಪೋದು ಬತ್ತೀನಿ ಅಂತೆ. ಐಕೋಸ್ಕರ ಯಾನ್ ಅಮ್ಮ ಪೂರ ಪೋದು ಬತ್ತೀನಿ. ಇತ್ತೆ ಬತ್ತನ ತುಲಿ ದೊಂಬುಗಂತ ಓಡಿ ಪೋದು ಬರಲ್ಲ ಪುಚು ಇತ್ತೆ ರೀತಿ ಪೋದು ಇಡೀ ಬೆಗರ್ದು ಪೂರ ಅಂಟೆ. ತುಲೆ ಇತ್ತೆ ತರೆ ಪೂರ ಕಟ್ಟ ಸಮಾಪ್ತಿ. ಯಾನ್ ಫುಲ್ ನೇಯ್ದೆ ಕಟ್ಟುತ್ತೀನಿ. ಇತ್ತೆ ಕೇಕ್ ಕಟ್ಟದಿತ್ತೆ ಬತ್ತೀನಿ. ಎಂಚ ಕಟ್ಟದೆ ಪೋಯಿನಿ. ಓ ತರೆ ಪೂರ ಗಿರ್ಮೊಂದುಂಡು ಇತ್ತೆ. ಇತ್ತೆ ನನ್ನ ಡ್ರೆಸ್ ಚೇಂಜ್ ಮಂತುಂಡು. ಫಂಕ್ಷನ್ ಪೋಯಿನ ಕಡೆ ಮಸ್ತ್ ಸಮಯ ನಾನು ಪೋಂದೆ ಫಂಕ್ಷನ್ ಪೂರ. ಎಂಚಲ ಓಡ್ಲ ಪೋಪುಜಿ ಎನ್ನಾನೆಲ್ಲ ಕಾಲೇಜ್ ರವ್ವೆ ಇನ್ನು ಅಮ್ಮಲ್ಲಿ ಎತ್ತೇರು ಬಂದು ಪೋಯಿನಿ ಅತ್ತೆ. ಪೋದು ಪೂರ ಸತ್ತಾಂಡೆ. ಅಣ್ಣನ ಡ್ರೆಸ್ ಪೂರ ಪೋದು ಮತ್ತದ ಚೂರು ಮತ್ತೆ ಬುಕ್ ಬರ್ಬೇಕು. ತುಲೆ ತುಲೆ ಒಂಚೂರು ಮತ್ತೆ ನಿದ್ರೆ ಆತಿದ್ದೀನಿ ಪಂಡ ಸೆಕೆಟ್ ಆತಿಜಿ. ಫ್ಯಾನ್ಲ ಸರಿ ನಮ್ಮ ಬೆಡ್ರೂಮ್ದ ಫ್ಯಾನ್ ದಾದನ ಕೊಡ್ರ ಹತ್ರ ಹಾಳಾಗ್ತದೆ ಅಂಚ ಅಕ್ಕ ಬತ್ತು ಸರಿ ಬಂದದ್ದು ಅಕ್ಕ ದಾದನ ತಿರ್ಗಾಯಲ್ಲ ಅಂಚ ಸರಿ ಆಡ್ತೆ ಫ್ಯಾನ್ ಅಂಚ. ಅದು ನೀನು ಇದ್ರಕ್ಕೆ ಅನ್ಸಲ್ಲ ಹಾಳಾಗ್ಪೋ. ತುಲೆ ಸಣ್ಣ ಸೂಪ್ ಹೊತ್ತದು ಪೋತೀನಿ ತಿಕ್ಕೆರ್ತ ಸೂಪಿದೇ ಬೈದು ನಿಂತುಲೆ. ಖಾಲಿ ಮೂಲು ಪೊತ್ತೊಂದುಂಡು ಅಮ್ಮಗ ಬೆಂದಿರ್ದೀತೇನೆ. ಹ್ಞೂ ಕಟ್ಟುತ್ತೀರೆ ಓಲು ಬುಡೊಂದು ಇಜ್ಜ ಅಲ್ಪ ಉಪ್ಪದ್ರ ಅನ್ಪುಂಡು ಮಸ್ತ್ ಅಡ್ಡಿತಿಲ್ಲ. ಅಪ್ಪೆ ಮಗ್ಗನ ಶೈಲೆ ಅಲ್ಲೇ ರಡ್ಡ್ ಮಾತ್ರ ಗೂಡುಂಡು ಒಂದು ರಡ್ಡ್ ನೆಂತುಲೆ ನೇನು ಬೊಲ್ದುದೇನು ಕೊರ್ಪೇರಿಗೆ ಬೊಲ್ದು ಪುಂಜನ ಕೊರ್ಪುಂಡು ದಾಯ ಪಂಡವು ಮಸ್ತ್ ಕೊರಿಯದ ಪದ್ರಳ ಹಾಪುಂಡು ತುಯೇರಿ ಜನ ಇಜ್ಜೇರು. ಓಕೆ ಬಿತ್ತ ಪಾಡ್ಜಿಂಗ್ ನೆನಪೇಜಿ ತೂದುಗ ಐಕೋಸ್ಕರ ಕೊರ್ಪು ಕೇರ್ಲಿ ಇಜ್ಜರ ತಿಲ್ಲಂಚ ತುಯೇರೆ ಪುರ ದೈಪುರ ಆಲ್ ಮಂದನೆ ಪತ್ರ ಬಂದು ಕೊರ್ಪೇರಿ. ಯಾವ ತುಂಡು ಜಾಸ್ತಿ ಯಾವ ಪಂದನ ಮರಿಯಲ್ಲ ಪುರ ಬಣ್ಣ ಬಂಗ ಆಪುಂಡು. ಐಕೋಸ್ಕರ ಐಕೋಸ್ಕರ ಕೊರ್ಪುಂಡು. ಏರಿಗೆ ಪೋಟಿ ಕಂತದ್ದು ಫುಲ್ ಪಾಡ್ದೆ ಅಂಚ ಪಿಜಿನ್ ಪೂರ ಸೈತ್ ಪೋತು ಪಿಡಿಯ ತುಲೆ ಪೂರ ಪಿಜಿನ ಮರ್ದೆ ಪಾತೇನೆ. ತುಲೆ ಮೈಪು ಮೈಪು ಮಣ್ ಪೋಡೊಂದು ಆ ಬಾಲ್ಪ ಬೂರ್ದು ಬಂದು ತುಲೆ ಮೈಪು ಆ ಬಾಲ್ಪ ಬೂರ್ದು ನೆನೆ ಮಿತ್ತು ಬಾರ್ದೆ. ಹಾಂ ಪಚ್ಚ ಕಲರ್ದ ತುಲೆ ಮೈಪು ಒಂಜಿ ಆತನು ಬಾರಿ ಸೂಪರ್. ನನ್ನ ಒಂಜಿ ಮೈಪು ಮೈಪು ಗೀತ ರೆಡಿ ಆವೊಂದುಂಡು. ಒಂಜಿ ಮೈಪು ಎಂತ ಅಂಡ್ ಅಕ್ಕ ಕಟ್ ಮಂದು ತುಲೆ. ಅಕ್ಕ ಪೂರ ಮೈಪ್ ಮಂದು ಎರಗಾನ ಬೋಡೋಣ ಮೈಪಲ್ಲ ಅಕ್ಕ ಬಂದು ಸ್ವಲ್ಪ ಕಾಂಟ್ಯಾಕ್ಟ್ ಮೀ. ಅವೆಲ್ಲ ಕಟ್ಪಿಯ ಮೈಪ್ ಮನ್ಕೊಳ್ಳಿ ತೆಂತು ಮಾಡಲ್ ಪಾಡ್ದಿರ ಮಾತುಲ ಅಲ್ಪ ಇತ್ತರ ಅವೇನು ಪೂರ ಕ್ಲೀನ್ ಮಂತ್ ಮುಲ್ಪ ಪಾಡ್ದಿರ. ಎಲಿಕ್ ಪೋ ಇದೆಲ್ಲ ಎಲಿ ಉಂಡು ತುಲೆ. ಎಲಿಕ್ ಒಂಜಿ ಪೋಡಿಗೆ ಸಂತಾಲ ಇಜ್ಜಿ. ಆ ರೀತಿ ಒಂದುಂಡು ದೊಡ್ಡ ಮಲ್ಲ ಫ್ರೆಂಡ್ ಆದಿತ್ತು. ದೊಡ್ಡ ಪತ್ರಿಕೆ ಬೇಜಾರು ದೊಡ್ಡ ತಾರತಮ್ಯದಲ್ಲಿ ಪಾಡಂತೆ ತಿಂದ್ರ ಬರ ಚಿನ್ನಿ ಬೈದು ನೋಡ್ಕೊಂಡ ಪೆರು ಕಿನ್ನಿ ಅದು ಪೊಡಿ ಇಂಚ ನಾನು ಅಂದು ಬೀಲ ಅಬೆ ಆ ರೀತಿ ಪೊಳ್ಳೆ ಸೂಪರ್ ಅಂದೆ. ತುಲೆ ನುಂಗೆರೆ ಪಾಡ್ದ ಬರ್ಸಗನಗ ಅದಕ್ಕೋಸ್ಕರ ತುಲೆ ನೆತ್ತ ಮೂಳಿಜ್ಜ ತಲ್ಪ ಉಂಡು ಗೊತ್ತಿಲ್ಲ ಬೀರ ಬರೋದು ಮೆಲ್ಲಾಡಿ ತುಲೆ ಮೆಲ್ಲ ಬಪ್ಪನೆ ಕಳ್ಳಿ ಬಳೆ ಇಂಚಿ ಬಳ ನೀನು ಅಂತಲ್ಲ. ಮುಳ್ಳೆ ರೇಟ್ ಮಾಡಲ್ಲ ಅಂತ. ಬಳೆ ಒಂಜಿ ದೊಂಪಾಡ್ಗಯ ഞാൻ ಎಚ್ಚೆ ಬೋಡೇಗಿಂದು ತುಲ ಅವು ಎಲ್ಲಿಯೇ ಪರ್ ಕೂಡ ನಿಕ್ಲೆ ಕಮ್ಮಿ ಅನ್ಕೊಂಡು. ರೆಡಿ ಅನ್ಪುಗ ಅಂದ್ರೆ ಮಡಲ್ ಪುರ ಉಂಡತ ಪುರ ದೊಂಪ ಪುರ ಅನ್ಪುಗ ದಾಯ ಪಕ್ಕಡ ಪುಂದಂಟು ಅವೇ ಬಸಲೆ ದೊಂಪಾಟೆ ಬಸಲೆ ಉಂಡಿಯಾ ಮಲ್ಲಾತಿಜ್ಜಿಗೆ ಅಂಚ ಪಾಡು ನೆಲ್ಪ ತುಲೆ ಎಲಿ ಕೊಂಚ ಪೊಡಿ ಇದು ಪೊಂಬ ಬೊಂಬ ಕಾಡು ಕಕ್ಕ ಸಿಯಪ್ಪ ಲಾತಿಜಿ ಟ್ಯಾಲೆಂಟ್ ಭಯಂಕರ ಮರತ ತುಂಡು ನೇನು ಬೊಟ್ಟಿರಬಹುದು ಆಯ್ತಿಟ್ಟು ಪಪ್ಪಿ. ಬುಕ್ಕಗೆ ಬುಕ್ಕಗೆ. ಮೈಪ್ ಮನ್ಪೆರೆ ಇತ್ತು ಇಪ್ಪ ಮನ್ಪೆರ ಅಂಡೆ ಪೊಕ್ಕಾಡೆ ತಾಯಿ. ಬಂದೆ ನನ್ನ ದೊಂಪ ಪಾಡ್ರೆ ಪೋಯಿ ಬಲೆ. ಬಸಳೆ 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 ಉಂಡು. ಬಸಳೆ ಅಂಚ ಅದು ಗೊತ್ತು, ಜಾಸ್ತಿ ನೀರಾಯಿನ. ಅಲ್ಪ ಓಣು ಬಸ್ಸಲ್ಲೇ ಮೂಲಿ ಕಣ್ಣೆದುರಿತ್ತು. ಬಸ್ಸಲ್ಲಿ ಎಂಜಿ ತೋಜಿಂದೆ ಇತ್ತೆಲ್ಲಿ ಆತದ ಇತ್ತರೆ ಪಾಡ್ನೆ ಇತ್ತೆರೆ ಫರ ಗಲೀಜ್ ಪಾಡ್ನಿ ದಾಯ ಪಂಡ ಅಲಂಬು ಆತನ. ಅವು ಲಗಡಿ ಕೊಟ್ಟು ಕೋರು ಲೈಕೋಸ್ಕೊತ್ತಲೆ ಅಲಂಬು ಆತನ ಅಂತೆಲ್ಲ ಆತಿಚೆ ಮಾತನ ಲಾಂಬ್ ಲಾಂಬ್. ಇದು ಅಜ್ಜಿಲಡು ಪುರ ಏತ್ ಆಪುಂಡದ ಗುಡ್ಡೆಡು. ಇದು ಒಂಜಾತುಂಡು ಕಾಟ ಗೊತ್ತಿಜ್ಜಿ. ಮಶ್ರೂಮ್ ಲಾಂಬ್. ಅವು ಕೆಲರ್ದಾದ ನಾಯಿ ಕೂಡ ಅವು ಪೂರ ಉಂಡು. ಐಟ್ ವಿಧ ವಿಧ ಉಂಡು, ಕೆಲವು ವಿಷ ಪೂರ ಉಂಟು ಕೇತೆ. ಅವು ದಾದನಪ್ಪ ನಮ್ಮೈತೆ ಇಂಚ ಕಣಪ್ಪ ಕಾಡುಡ್ದು ಅವನು ತೂದು ಕಣ್ಣವಡು ಪೂರ ಪಣ್ಪೇರೆ. ಇಂಕ ಗೊತ್ತಿತ್ತು, ತುಂಬ ದೊಡ್ಡ ಪಣ್ಣಂತೆ ದೊಡ್ಡ ನಕ ಮಂತಂತೆ ಅವೆಡ್ಡ ಕಜ್ಜಿ ಮಶ್ರೂಮ್ದ. ಕೆಲವ್ದು ಮಾತ್ರ, ಕೆಲವ್ದು ಇಷ್ಟ ಇಜ್ಜೆ. ಏನು ಕೆಲವು ತಿನ್ಪೆ ಚಿಲ್ಲಿ ಪೂರ ಶೋಕ ಕೊಡೆ ಕೊಡೆ. ಏನು ಕೊಡೆ ಕೊಡೆ ಏನು ಗುಬ್ಬು ಅಂತೆ ಕಾಟು ಕೊಡೆ ಉಂಡು ಅದು. ಮುಲ್ಪ ದೊಂಪ ಸರಿ ಬಾ. ಹ್ಞೂ, ಇಡೇನಾ ಅಡೇನಾ ನಂಚ ಮಾಡು. ದೊಂಪ ದೊಂಪ ಪೂರ ಪಾಡಿ ಅಮ್ಮು ಸಾರತ. ಇದು ದೊಡ್ಡ ಚಿನ್ನ ಪಂಡದ ಕೊಡ್ತೀವಿ ರೀತಿ ಮೂಲಕ್ಕೊಂದಿಲ್ಲ. ಮೂಲ ಕೃಷಿ ಮಂತ್ರಿ ಅತ್ಲ ಅವು ಅವೇ ಕೋರಿ ಮಾತೊಕ್ಕುತ್ತಾನೆ. ಮಲ್ಲೊಂದು ಬಾರ್ ಮಲ್ಲೊಂದು ಪೋಯ್ತಿ ತುಲೇನಿ. ಒಂಥರ ಮುಗ್ಗಲ್ ಮುಗ್ಗಲ್ ಉಂಡು. ಬರ್ಸ ಬರುವ ಆಂಡ್ಲ ಇಂಚೆ ಇಂತ ಬರ್ಸ ಬೈದಂತ ಕ್ಲೀನ್ ಪೂರ ಮಂತದಿಯೋಡು. ಬುರಣಿ ದರಕ ಕಾಂಡೆ ಫುಲ್ ಬೊಲ್ಲೊಪ್ಪು. ಅವು ನೀರು ಬರ್ಪುಂದಾದ ಬಂಡ ವಿಷಯ. ಅಲ್ಪ ಮಿತ್ತೊಂಜಿ ಪೋಪುಂಡ ಪೈಪ್ ಕಿತ್ತರ ಅವು ಕಟ್ಟಾತ ನಂಚಸ್ಕರ ಪೂರ ನೀರ್ಲ ಬತ್ತದ ನಮ್ಮ ಜಾಲ್ಗೆ ಬುಡ ಅಂಚ ಅದಿರ್ಕು ನಿಜ ಸರಿ ಆಪುಂಟ ಬರಿ ಸರಿ ಕಂತ ಕಂತ ಆತ ಆಯ್ತಾ ಅಟ್ಟದಿಯಾರ ಆತ. ಹ್ಞೂ, ಯಾವ ಹ್ಞೂ ಅಕ್ಕ ರೈತ. ಒಂಜಿ ಕಂಬ ಏರ್ಪಾಯಲಕ್ಕ, ಒಂಜಿ ಕಂಬ ಏರ್ಪಾಯಲಕ್ಕ. ಅಂಚನೆ ಇಂದು ಮಲ್ಪುನ ಯಾವ ಕಂಬ ಪಾಡೋದಲ್ಲ ಅಕ್ಕ ಹಿಂಗಪ್ಪನ. ಜೋಕುಲು ಪೂರ ಗೊಬ್ಬಂದ್ಲ ನಮ್ಮಲ್ಪನೆ ಬೇಲೆ ತುಲೆ ಪೂರ ಬಾ ಕಿಪ್ಪುಂಡ ಒಂಥರ ಮುಕ್ಕಳುಂಡತ್ತ ಉಂಡು. ಬರ್ಸ ಬರ್ಪುಂಡ ಬರ್ಸ ಬೈದಿನ ಮುರಂಡೊಂಜಿ ಬರ್ಸ ಕಾಲ ಒಂಚೂರು ಅನ ಚಳಿ ಸೆಕೆ ಟಾಪುಂಡಿಜಿ ಫ್ಯಾನ್ಲ ವೇಸ್ಟ್. ಯಬ್ಬೋ, ಐಸದ ಕಟ್ಟೆ ಬಾರ್ ಚಿಪ್ಪುಂದಾಪುಂಡು. ಅಂಚ ಸೆಕೆ ಆತು ದಾದ ಅವಸ್ಥೆನ ಯಾಪಾರ ಮರಿಯಲ ಬರ್ಪುಂಡು ಕಾತುಂದಲ್ಲ ಅಂಚ ಆತಂಡು. ಹಾಂ, ಒಂಥರ ಉಂಟು ಮೋಡ ತರ ಬೆಚ್ಚ ಸಣ್ಣ ಅಲ್ಲ, ಫುಲ್ ಚೇಂಜ್ ಆಗ್ತಲ್ಲ. ಒಂಜಿ ರಡ್ಡ್ ಬಣ್ಣ ಚೋಕ್ಲೇನ್ ಪೂರ ತೂಲೆ ಮುಲ್ಪ. ಒಂದು ಮಾತ್ರ ಮೂಲೆ ಉಂಟು ದಾನೆ ಗೊತ್ತಿಚ್ಚಿ ಪಾರ್ದು ಬಿಡು. ನಾನು ಈಮೆ ಕೊಂಚ ಕಮ್ಮಣ್ಣ ನೆಕ್ ಮಡಲ್ ಬಣ್ಣ ಆಡು ದೊಂಪ ರೆಡಿ ತುಲೆ ಏತ್ ಸೊಕ್ಕು ಇಲ್ಲು ಕಟ್ಟದ ಕೊರಿಯಲ್ಲ ಬಸ್ಸಲ್ಲೇ ಗೊಂಜಾತಯ ಕನಲೆ ಮಡಲ್ ಮಡಲ್ ಕಂತೇರು ಮಡಲ್ ಇಲ್ಲು ಕಟ್ಟೇರ ರೆಡಿ ಆಂಡ ಅಕ್ಕನ ದೊಂಪ ಈತೇನೆಯ ಆಂಡ್ ಇಲ್ಲ ಆಂಡು ತುಲೆ ಬಸ್ಸಲ್ಲ ಗೊಂಜಿ ಇಲ್ಲು ರೆಡಿ ಆಂಡು ಫಾಸ್ಟ್ ಬಸ್ಸಲ್ಲ ತೇ ತುಲೆ ಬಸ್ಸಲ್ಲದೊಂಜಿ ಇಲ್ಲು ಬಾರಿ ಶೋಕು. ಬಸ್ಸಲ್ಲೇನು ಕುಲ್ಲಲ್ಲ ಹೊಸ ಮೆಂಬರ್ನು ಕೊನಕ್ಕ ಬಸ್ಸಲ್ಲೇ ಮೂಲು ಇಲ್ಲಡು ಕುಲ್ಲಾಯರು ಆಂಡು ದೊಂಪ ಅಂತ ರೆಡಿ ಇಲ್ಲಡು ಕುಲ್ಲದಾಂಡು ಪೋಯಿನ ಮಣ್ಣನ. ಪೂರ ಪಾಡ್ದಾಂಡು. ತುಲೆ ಕತ್ತಲ ಒಂದು ಬತ್ತರು, ಮಸ್ತ್ ಮುಗಲ ಒಂದು ಅಂಚೆಂಗೆ ಬೇಲೆ ಮನ್ಪೆರುಂಡು. ಬೇಗ ಬೇಗ ಅಡ್ತದ್ದು ಪೂರ ಕ್ಲೀನ್ ಮಂತ್ ದೀಕಂದು ಬೊಕ್ಕ ಬರ್ಸ ಬತ್ತು ಗಲೀಜಾಯರ ಬೆಳಿತ. ಅಂಚೋಸ್ಕರ ಈ ವ್ಲಾಗ್ ನೆಂಡ್ ಮಂತ. ನಿಕ್ಲೆಗ್ ವಿಡಿಯೋ ಇಷ್ಟ, please subscribe, like, share, play. Bye.